ಗುರುಗಣಾಧಿಪತಯೇ ನಮಃ. ನಮಸ್ತೆ ಮಾತಾ ಒಮಾನ್ ಬಿಲ್ಲವಾಸ್ದ ಸದಸ್ಯರನಗಳಿಗೆ ಒಂದುವೇ ಬರ್ಪಿನ ಶುಕ್ರವಾರ ರಾಣಿ ಬನ್ನಗ 1 ತಾರೀಕಿಗೆ ಡಿಸೆಂಬರ್ 1 ತಾರೀಕಿಗೆ ಒಮಾನ್ ಬಿಲ್ಲವಾಸದಲ್ಲಿ ನಡಪಾಡ್ಕೊಳ್ತಿಂಚಿನ ಬಿರುವ ಉಚ್ಚಯ ಪಂಪಿನ ಕಾರ್ಯಕ್ರಮ ನಿಖಲ್ನ ಎದುರು ಬರ್ರೆಂಡು ಅಂಚಾದ ಮಾತೆರ್ಲ ಈ ಕಾರ್ಯಕ್ರಮದ ಬರ್ತದೆ ನಮಕ್ ಸಹಕಾರ ಮಲ್ಪೊಡು ಪಂಡ ಕೆಲವೊಂದಲ್ಲೇ ಅಂಚನೆ ಬಂದಲೆ ಈ ಕಾರ್ಯಕ್ರಮಡು ಒಮಾನ್ ಬಿಲ್ಲವಾಸದ ಸದಸ್ಯರಿಗೆ ಮಾತ್ರ ಸೇರ್ದು ಮಹಿಷ ಮರ್ದಿನಿ ಪಂಪನಂಚಿನ ಯಕ್ಷಗಾನದ ತುಣುಕನ್ನು ನಿಖಲ್ನ ಎದುರು ತೋಚ್ಪಾರಿಲ್ಲರು ಅಂಚಾದ ಮಾತೆರ್ಲ ಈ ಯಕ್ಷಗಾನದ ಕಾರ್ಯಕ್ರಮಕ್ಕೆ ನಮ್ಮ ಈ ಎಲ್ಲಿಯ ಪ್ರಯತ್ನಕ್ಕೂ ನಿಖಲ್ ಮಾತೆರ್ಲ ಬರ್ತದ ಸಹಕಾರ ಮಲ್ಪೊಡು ಬಂದಲೆ ಅಂಚನೆ ಈ ಕಾರ್ಯಕ್ರಮಡು ನಮ್ಮ ಬೋಬೆ ಒಂಜಿ ರೆಕಾರ್ಡೆಡ್ ಕ್ಲಿಪ್ ಯೂಸ್ ಮಾಡ್ಕೊಂಡಿದ್ದ ಮಾತ ಲೈವ್ ಕಾರ್ಯಕ್ರಮ ಪಂಪನ ಒಂಜಿ ಪ್ರಯತ್ನ ನಮ್ಮ ಮಲ್ತೊಂದಿಲ್ಲ ಅಂಚಾದ ನಮ್ಮ ಈ ಲೈವ್ ಕಾರ್ಯಕ್ರಮಕ್ಕೆ ನಿಖಲ್ ಐನಾತ್ ಸಂಖ್ಯೆ ಬರ್ತದ ಕಾರ್ಯಕ್ರಮನು ಪೊರ್ಲು ಮಲ್ತುಕೊರಡು ಅಂಚನೆ ಈ ಕಾರ್ಯಕ್ರಮಡು ಓವೆ ಒಂಜಿ ತಪ್ಪು ಉಪ್ಪು ಇತ್ತನಲ್ಲ ಐಕ್ ಮಾಪ್ ಮಲ್ತದೆ ನಮ್ಮ ಯಕ್ಷಗಾನದ ಕಲೆಗೆ ಒಂಜಿ ಪ್ರೋತ್ಸಾಹ ನಿಖಲ್ನ ಸೈಡ್ ಹಿಡಿದು ಪ್ರೋಡು ಪಂದೆ ಅಂತ ಕೆಲವೊಂದಲ್ಲೇ ಒಂದಲೇ ಓವೇ ಕಾರಣಗಳ 1 ತಾರೀಕಿದ ಈ ಕಾರ್ಯಕ್ರಮ ಮಿಸ್ ಮಾಡ್ಕೊಡ್ಚಿ ನಿಖಲನ್ನು ಮಾತೇನಲ್ಲ ಕಾತುನುಪ್ಪ ಮಾತೆಲ್ಲ ಬರ್ತದೆ ಈ ಕಾರ್ಯಕ್ರಮ ಕೇರಿ ಮುಟ್ಟ ಕುಲ್ದು ಪೊರ್ಲು ಮತ್ತು ಕೊರೋಡ್ ಪಂದು ಕೆಲವೊಂದಲ್ಲೇ ನಮಸ್ತೆ.